ಅರ್ಥಾಂಡು ಅಪ್ಪೆಮ್ಮೆ ಆಯ್ನಂಚಿನ ಎಂಕಲ್ನ ಜವಾಬ್ದಾರಿ ದಾನೆ ಎಂದು ಎಂಕ ಅರ್ಥಾಂಡು ಎಂಕಲ್ನ ಕಾಸುಂಡು ಪಣ ಉಂಡು ಎನ್ನ ಮಗಳಿಗೆ ಯಾನೇನೋ ತೀಜಿ ಆಯನೋತೆ ಪನ್ಪಿ ಕಾರಣಗೆ ಎನ್ನ ಮಗಳಿಗೆ ವಿಚ್ಛೇದನೆ ಕೊರ್ಪೆ ಎನ್ನ ಕುಟುಂಬದ ಉಗಂಡ ದೇಶಡು ಲ್ಯಾಂಡ್ ಕೊಡಕ ಮದ್ನ ಪುರ ಬಿದರ್ದಿತ್ತೆ ಅಂದ ಅವ್ರ ಏತ್ ಮೇನೊಟ್ಟಿಗೂ ಈತಿಯ ಪ್ರಕರಣಗೆ ಯಾನು ವಿಚ್ಛೇದನಗೂ ತುಂಬ ಹೋಯ್ನೆ ಆಯಲ್ಲೇ ತಂದು ಪೋಣಗನೆ ಒಲ್ಲದಾಲ ಎತ್ವಾಸಾನ ಮಣ್ಣದು ಕುಡುಂಜಾಪುಜ ಅಂಚೆನೆ ಅವರ ಪೊನ್ನನ ಜೀವನ ಪನ್ಪುರ ಆತುಪುರಲ ಊಂಜ ಕನ್ನಡಿದ ಲೆಕ್ಕ ಐ ಉಂಜಿಗೆರೆ ಬತ್ತಂಡಲೆ ಅವನು ಕನ್ನಡಿ ಉಂಡು ಅಂಚಾದು ಪೊನ್ನನ ಬದುಕು ಎಡ್ಡೆಡಿ ಪೋಡ್ನಾಂಡ ಐಕ್ ಕಾಲಿ ಕಂಡನಿ ಉರಿಯ ಕಾರಣತ್ತು ಆ ಒಟ್ಟಿಗೆ ಪುನಃ ಚಿತ್ರ ಅಪ್ಪೆಮ್ಮೆಲ ಕಾರಣ ಅಕುಲ್ಲ ನಮ್ಮ ಎಲ್ಲೆಲ್ಲಿಯ ವಿಷಯ ಪುರ ಮಲ್ಲೆ ಮಲ್ಪುಣತ್ತು ಎಲ್ಲೆಲ್ಲೆಡೆ ಮುಗಿತು ಬಿಡೋರು ಪನ್ಪುಣ ಚಿತ್ರ ಸತ್ಯನ್ ತೋಜಾಯ ಮಲ್ಲೆಜ್ಜಿ ಎಂಕ್ಲೆಗ ಒಂಜಿ ಪಾಟಲಾಂಡು ಆಂಡ್ ಬುಡಿಯ ನನ್ನ ಬುಡಿಯ ಈ ನಿಕ್ಕ ಕಂಡನಿನೊಟ್ಟಿಗೆ ಪೋಪನ